ಹಾಯ್ ನಮಸ್ಕಾರ ಮಾತೆರೆಗ್ಲ Manjula love from Tulunadu YouTube ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಬಯ್ಯಾರ್ದಿಂಚಿದ ವೀಡಿಯೋ ಶುರು ಮಲ್ದೆ. ವೀಡಿಯೋ ಮಲ್ಪೊಡು ಬಂದು ಯಾನ್ ಇಕಲೆ ಒಂಜಿ ಇನ್ನಿತ ವಾತಾವರಣ ತೋಜ್ಪಾವೆ ಎತ್ತುಡು ಶೋಕುಂಡು ಬಯ್ಯದ ಮೇಟ್ ಮುಗಲ್ ಈ ಮೇಟ್ ದೊಂಬು ಎಂಚ ತೋಜೊಂದುಂಡು ತೂಲೆ. Super rainbow. ಇನಿ ರೈನ್ಬೋ ಫಸ್ಟ್ ಟೈಮ್ ಐಕಾಲ್ ಅಲ್ಪ ತೂಪಿನಿ. ಮೂಲ್ ನಮ್ಮಲ್ಪ ಮುಲ್ಪಾರ್ದ್ ಪಸಿನ ಮೂಲ ಅಕ ಅಕಾರ ಅಲ್ಪ ಉಂಡು. ಪ್ರಕೃತಿದ ಪೊರ್ಲು ತೋಜ್ಪೋಡು ನಿಗಲ್ನೊಟ್ಟಿಗೆ ಯಾನ್ ಪಿದೆ ಬತ್ತಿನಿ. ಯಾನ್ ಪ್ರಕೃತಿದ ಪೊರ್ಲು ತೋಜ್ಪೋಡು ನಿಗಲ ಶೇರ್ ಮಲ್ಪೊಡುಂದು. ಆತನಾಗ ಅಂಚಿ ಸೈಡ್ದ ವೀಡಿಯೋ ಮಲ್ಪುವನಾಗ ರೈನ್ಬೋ ನಮ್ಮ ಕಾಮನ ಬಿಲ್ಲು ಭಾರಿ ಪೊರ್ಲು ತೋಜೊಂದಿತ್ತುಂಡು. ಈತ್ ಕೈತಲ್ ಯಾನ್ ಮೊಲೆ ತೂಯಿನಿ, ಫಸ್ಟ್ ಟೈಮ್ ಈತ್ ಕೈತಲ್ ತೂಯಿನಿ. ಮುಲ್ತೊರ್ದು ಅಂಚಿ ನಮ್ಮ ಬೋಳದ ಅಂಚಿ ಮಾತ ಬೈದುಂಡು. ಇತ್ತೆ ಮಾಜೊಂದು ಬತ್ತುಂಡು ಮಾತ್ರ. ಈ ಈ ಕಾಮನ ಬಿಲ್ಲು ಬತ್ತಂಡ ಬರ್ಸ ಬರ್ಪುಂಡು ಲಾಯ್ಕ್. ಅಂಚ ಆ ಮೇಟ್ ಸೂರ್ಯನ ಕಿರಣ, ಈ ಮೇಟ್ ಮುಗಾಲ್, ಐತ ರಿಫ್ಲೆಕ್ಷನ್ ಅವು ಬಣ್ಣಲು ಮೂಡುಂಡು. ಅವನ ಏಳು ಬಣ್ಣ ಕಾಮನ ಬಿಲ್ಲುಡು ನಿಜವಾದ್ಲ ದೇವರ ಸೃಷ್ಟಿ ಇಂದೆ ಪನೊಲಿ. ಅಂದ್ ಸೂರ್ಯ ಸೂರ್ಯ ಸೂರ್ಯ. ಬಯ್ಯರ್ದಿಂಚಿ ವೀಡಿಯೋ ಶುರು ಮಲ್ದ ಬೊಕ ವೀಡಿಯೋ ನಾನು ಒಲ್ಪಲ ಸ್ಟಾಪ್ ಮಲ್ಪುಜಿ, ಕಂಟಿನ್ಯೂ ಮಲ್ಪೆಂದು ಇನಿತ ಒಂಜಿ ವೀಡಿಯೋ. ದಾಯೆ ಪನ್ನಗ ವೀಡಿಯೋ ಯಾನ್ ಕಟ್ ಕಟ್ ಮಲ್ತು ಮಲ್ತು ನನ ನಿಗಲೆಗ್ಲ ಆತ್ ಇಂಟ್ರೆಸ್ಟ್ ಆಪುಜಿಂದ್ ಗೊತ್ತಾತುಂಡು. ಎಂಕ್ ರಡ್ಡ್ ವೀಡಿಯೋ ಎಂಕ್ ಮೂವ್ ಆವೊಂದಿಜ್ಜಿ. ಪ್ಲೀಸ್ ಎನ್ನ ವೀಡಿಯೋಗ್ ಒಂಜಿ ಸಬ್ಸ್ಕ್ರೈಬ್ ಆಲೆ. ದಾಯೆ ಪನ್ನಗ ವೀಡಿಯೋ 1000 ಎಂಕ್ ಆವೊಡು ಪನ್ಪಿನ ಒಂಜಿ ಉಂದುಂಡು. 1000 ಸಬ್ಸ್ಕ್ರೈಬ್ ಆವೊಡು ಪಂದ್ ಎಂಕ್ ಧೈರ್ಯದೊಂಜಿ ಸಪೋರ್ಟ್ ಮಲ್ಪುಲೆ. ನಮ್ಮ ಯಾನ್ ಯೂಟ್ಯೂಬ್ ಏರ್ಲ ವೀಡಿಯೋ ತೂಪಿನಕುಲು ಪನ್ನಡ, ಧೈರ್ಯದಂಚಿ ವೀಡಿಯೋಗ್ ಸಬ್ಸ್ಕ್ರೈಬ್ ಆಲೆ, ಸಪೋರ್ಟ್ ಮಲ್ಪುಲೆ, ವೀಡಿಯೋನ ಆಯಿನಾತ್ ಜನಕ್ ಶೇರ್ ಮಲ್ಪುಲೆ ಪನ್ನೊಂದುಲ್ಲೆ ಯಾನ್. ತೂಕ, ಯಾನ್ ಕುಂಟುನು ಅರ್ಧ ದೀತೆ, ಲುಂಬುದುಜಿ. ಅಂಚ ಇತ್ತೆ ಕುಂಟು ಲುಂಬರುಂಡು. ರೈನ್ಬೋ ರೈನ್ಬೋ ಮಾಯಕಾಂಡ್. ಯಾನ್ ಇತ್ತೆ ಅರ್ಧ ದಿನ ಕುಂಟು ಮಾತ ಲುಂಬರುಂಡು. ಉಲಾಯಿಡ್ ಅರ್ಧ ದಿನಿ ಮಸ್ತ್ ಕುಂಟುಲಿತ್ತ. ಐಟ್ ಒಂತೆ ನೆಟೆ ಒಂತೆ ಮಾತ ಉಂಡು ಕುಂಟು. ಐನ್ ಮಾತ ಲುಂಬುದ ಐಡ್ ಬೊಕ್ಕ ಕೈಪು ಆವರುಂಡು. ಬಟನ್ ಉಂಡು, ಬಟನ್ ಇಲ್ಲ ಬಟಾಟೆ ಗಸಿ ಮಲ್ಪರುಂಡು. ಕೈಪು ಮಾತ ಬೆಲ್ಲ ಆವರುಂಡು. ಯಾನ್ ಅರ್ಧ ದೀತಿನಂಚಿನ ಕುಂಟ್ಲೇನ್ ಮಾತ ಲುಂಬುದಾಂಡ್. ನನ ಆಜಿಡ್ರೆ ಉಂಡು. ಆಜಿಡ್ರೆಗ್ ಜೆಪ್ಪೊಡು ದುಂಬು ಆಜಿಡುನು. ಉಲಾಯಿಡೆ ಬಲ್ಲುಡು ಆಜಿಡ್ ದೀಪಿನಿ. ಬೊಕ್ಕ ಇತ್ತೆ ಯಾನ್ ಜೋಕ್ಲೆಗ್ ಮೀಯರೆಗ್ ಅತ್ರ ಬೆಂದುರ್ ಬೆಚ್ಚ ಮಲ್ತೊಂದುಲ್ಲೆರ್ ರಡ್ಡ್ ಜನಲ. ಅಗಲೆನ್ ಇತ್ತೆ ಮೀಪಾವರೆ ಉಂಡು. ಅಂಚ ಪಿದಯಿಡೆ ದಿಕ್ಕೆಲ್ಡೆ ತೂ ಮಲ್ಪುನು ಐತಾತಿಗೆ ಬೆಚ್ಚ ಆವೊಂದುಪ್ಪುಂಡು. ಇನಿ ಮಧ್ಯಾಹ್ನಡ್ ವನಸುಗು ಎಂಕುಲು ಕಾಂಡೆ ಯಾನ್ ಮಲ್ದಿನ ಪಲಾವ್ ಇತ್ತಿನ ಅವೆನೆ ತಿನ್ನಿ ಯಾನ್ಲ ದುವಿಲ. ಅಂಚ ಇತ್ತೆ ಬಯ್ಯಡ್ ಇತ್ತೆ ಅಟೀಲ್ ಆವರೆ ಉಂಡು. ಅಟೀಲ್ ಪಂಡ ಕೈಪು ಬೇತೆ ದಾಲ ಇಜ್ಜಿ, ಟೊಮೆಟೊ ಬಟಾಟೆ ಮಾತ ಉಪ್ಪುನು. ಅಂಚ ಬಟಾಟೆಲ ಬೊಕ ವಟನಿ ಇತ್ತುಂಡು ನನ ದೀತಿನಂಚಿನ ಪಲಾವ್ ಪಾಡ್ದಿನ ಒಂತೆ ಬಟನಿ. ಅಂಚ ಬಟಾಟೆಲ ವಟನಿಲ್ದಲ ಮಿಕ್ಸ್ ಗಸಿ ತಲ್ಕ ಮಲ್ಪುಗ ಪಂದ್. ಬಟಾಟೆ ಬೊಕ ಉಂದು ಟೊಮೆಟೊ, ಮೂಜಿ ಬಟಾಟೆ, ರಡ್ಡ್ ಟೊಮೆಟೊ ಉಂದೆನ್ ಮಾತ ಮೂರ್ದು ನನ ನೀರುಳ್ಳಿ ಮೋರೆ ಉಂಡು, ನೀರುಳ್ಳಿಗ್ ಒಗ್ಗರಣೆ ಪಾಡ್ರೆಗ್. ಅಂಚ ಟೊಮೆಟೊ ಬಟಾಟೆ ಉಂದೆನ್ ಮಾತ ಬೇಯರೆ ದೀವರೆ. ಯಾನ್ ಈ ಒಂಜಿ ಬಟಾಟೆ ಬೊಕ ವಟನಿನ್ ಮಲ್ಪೊಡು ದುಂಬು ಸುರುಕು ಒಂಜಿ ಒಗ್ಗರಣೆ ಮಲ್ತುದು ಬೇಯರೆ ದೀಪಿನಿ. ಯಾನ್ ಇಂಚನೆ ಮಲ್ಪುನು. ಇಂಚ ಒಗ್ಗರಣೆ ಮಲ್ತದು ಬೊಕ ಬೇಯರೆ ದೀಂಡ ಕೈಪು ಲಾಯ್ಕ್ ರುಚಿ ಬರ್ಪುಂಡು. ಕೆಲವೆರ್ ಒಟ್ಟಿಗೆ ಬೇಯರೆ ದೀದ್ ಲಾಸ್ಟ್ ಒಗ್ಗರಣೆ ಪಾಡುವೆರ್. ಎಂಕ್ ಮಾತ್ರ ಇಂಚನೆ ಮಲ್ಪರೆ ಇಷ್ಟ ಆಪಿನಿ. ಅಂಚ ಈ ಒಂಜಿ ಬಟಾಟೆ ಬಟಾಣಿ ಟೊಮೆಟೊ ನೀರುಳ್ಳಿ ಉಪ್ಪು ಬೊಕ ಮಂಜಲ್ದ ಪೊಡಿ ಉಂದೆನ್ ಮಾತ ಒಗ್ಗರಣೆ ಪೂರ ಪಾಡ್ದ್ ಬೇರೆಗ್ ಬುಡ್ದು ಈ ಒಂಜಿ ಅರೆಪುನು ಪಾಡೊಂದುಲ್ಲೆ. ಬಟಾಟೆ ಬಟಾಣಿ ಗಸಿತ ಯಾಂದಲ ರೆಸಿಪಿ ನಿಗಲೊಟ್ಟುಗು ಶೇರ್ ಮಲ್ತೊಂದಿಜ್ಜಿ ದಾಯೆ ಪನ್ನಗ ಉಂದು ಮಾತೆರೆಗ್ಲ ಗೊತ್ತಿಪ್ಪುಂಡು. ಯಾನ್ ಉಂದು ಬಯ್ಯಡ್ ಬಟಾಟೆ ಬೊಕ ಬಟಾಣಿ ಗಸಿದೊಟ್ಟುಗು ಚಪಾತಿ ಇನಿ ಮಲ್ಪುಗ ಬಂದು ಮಸ್ತ್ ದಿನ ಆಂಡ್ ಚಪಾತಿ ಮಲ್ಪಂದೆ. ಈ ನವರಾತ್ರಿ ಪೂರ ವಾಯಿ ಬೊಕ ಚಪಾತಿ ಮಲ್ದಿನ ಇಜ್ಜಿ. ಅಂಚ ಇತ್ತೆ ಬಯ್ಯಡ್ ಚಪಾತಿ ದೊಟ್ಟುಗು ತಿನ್ಕ ಪಂದ್. ಬೊಕ ರೈಸ್ ಮಲ್ತುನಲ ಜೋಕುಲು ಉನ್ಪುಜೆರ್ ಬಯ್ಯಡ್ ಒಂತೆ light food control ಮಲ್ಪೊಡು ಬಂದು ಒಂತೆ ಲೈಟ್ ಫುಡ್ ಇತ್ತುಂಡ ಹೆಲ್ತ್ ಎಡ್ಡೆ. ವನಸ್ ಮಲ್ತುಂಡ ಅವು ವನಸ್ ಮಲ್ಪುನ ಹಿಡ್ದು ಈ ರಾತ್ರಿಡ್ ಚಪಾತಿ ಮಾತ ತಿಂದಲ ಆಯ್ತು. ಅಂಚನೆ ಮಸ್ತ್ ದಿನಡ್ ಬೊಕ್ಕ ಚಪಾತಿಲ ಚಪಾತಿ ಬಯ್ಯಡ್ ವನಸ್ ಪಗತೆ ಚಪಾತಿ ಮಲ್ಪುನು. ಜೋಕು ಮಸ್ತ್ ಡಿಸ್ಟರ್ಬ್ ಮಲ್ತೊಂದೆರ್. ಎನ್ನೊಂಜಿ ಸಬ್ಸ್ಕ್ರೈಬರ್ ಕೇಂದ್ರ ಈರೊಂಜಿ ಚಪಾತಿದ ವಿಧಾನ ಎಂಚ ಮಲ್ಪುನು ಚಪಾತಿ ಎಂಚ ಮಲ್ಪುನು ಇಂದ್ ಶೇರ್ ಮಲ್ಪುಲೆಂದ್. ಚಪಾತಿ ಮಲ್ಪರೆ ಎಂಕ್ಲ ಸುರುಕು ದಾಲ ಬೈದಿಜಿ ಬೊಕ ಕಲ್ತುದು ಬತ್ತುಂಡು. ಚಪಾತಿಗ್ ನಮ ಒಂತೆ ನೀರು ಉಪ್ಪು ಮಾತ ಪಾಡ್ದ್ ಲಾಯ್ಕ್ ಮಲ್ತುದು ಮಿಕ್ಸ್ ಮಲ್ಪೊಡು. ಸುರುಕು ಒಂಚೂರು ನೀರು ಪಾಡ್ದ್ ಲಾಯ್ಕ್ ಮಲ್ತುದು ಮಿಕ್ಸ್ ಮಲ್ತ್ ಆಯ್ ಬೊಕ ಒಂತೆ ಒಂತೆ ನೀರು ಆಡ್ ಮಲ್ಪೊಡು. ಅಂಚ ಪಿಜಿಂಕುನ ಇಡುಪ್ಪುನು ಅದಗ ಸಾಫ್ಟ್ ಆದ್ ಬರ್ಪುಂಡು ದಾಲ ಎಚ್ಚಿ ಬಂಗಜ್ಜಿ. ಚೂರ್ಲ ಪೋಡಿಗೆ ಎಜ್ಜಿದು ಈಗ ನೋಕೊಚ್ಚಿ ಇಲ್ಲ ಎಲ್ಲಿದೆ ಬಾಯ್ ಬಾಯ್. ಮಲ್ಲ ದಗಲ್ ಬಜ್ಜಿ. ಓ ಡ್ರ್ಯಾಗನ್ ಫ್ರೂಟಾ ಒಪ್ಪ ಕಾಡೆ ಬನ್ನೀನಿ ಫ್ಲಾಶ್ ಅయింది. ಓ ಅವೇ ಅಪ್ಪೆ ಬಲಾವನ್ನಿ golden special golden ಒಂದು ಸಮ ಉರ್ಚಿದನು ಟಾಕ್ಸಿಯನ್ ಉಂಡು ಅಂದೆ ಬೋಬೆ ಬೆಚ್ಚುಂಡಿ ಒಂದೇನೆ ಬಿಚ್ಚಿ ಬಿಚ್ಚಿ ಬಿಚ್ಚ. ಮೇರಿನಿ ಒಂಜಿ ಡ್ರ್ಯಾಗನ್ ಫ್ರೂಟ್ ಕಂದೆರ್. ಅಂಚ ಖರ್ಜೂರ ಬೊಕ್ಕ ಗೋಡಂಬಿ ಏಲಕ್ಕಿ ಮಾತ ಕಂದೆರ್. ಒಂಜಿ ಬೋರ್ಡ್ ಆಪುಂಡು ಏಪಲ ಒರ ಬೊಕ್ಕ ದಾಂತಿನದಗ ಯಾನ್ ಕೇನುವೆ ಐಕ್. ಬೊಕ್ಕ ಮೇರ್ ಟಿಕ್ಕ ಕಂದೆರ್ ಇನಿ ಅಪ್ರೂಪಗ್. ಏಪಲ ಪೂಜೆರ್ ಏಪಲ ಒರ ಎಂಕಲೆಗ್ ಟಿಕ್ಕ ಪಂದ್ ತಿನ್ಪಿನಿ ತಿಂಗೊಲುಗ್ ಒರ ಅಂದ್ ತೋಜುಂಡು. ಏದಲ ಕಂತ್ ತಿನ್ಪಿನ ಕೆಟಗರಿ ಅತ್ತ್ ಐಕ್ ಮಾತ ಕಾಸ್ ಪಾಡ್ದ್ ದಿನ ಎಪ್ಪರೆ ಸಾಧ್ಯ ಇಜ್ಜಿ. ಐತ ಚಪಾತಿಲ ಆಂಡ್ ಜೋಕುಲೆಗ್ ಯಾನ್ ಒಂಜೊಂಜೆ ಚಪಾತಿ ಪಾಡೊಂದುಲ್ಲೆ ದಾಯೆ ಪಂಡ ಜೋಕುಲು ಎಕಡೆ ಪಲಾವ್ ತಿಂದಿತ್ತೆರ್. ಅಂಚ ಚಪಾತಿಲ ಬಟಾಟೆದಲ ಗಸಿ ಅಂಚನೆ ಒಂಜಿ ಟಿಕ್ಕ ಉಂದು ಮಾತ ಅಪ್ರೂಪಗ್ ಏಪಲ ತಿನ್ರೆಗ್ ಎಡ್ಡೆ. ಏಪಲ ತಿನ್ರೆಗ್ ಏಪಲ ಉಂದೆನೆ ತಿಂಡ ನಮ ದಿನ ಎಪ್ಪರೆ ಬಾರಿ ಬಂಗ ಉಂಡು. ಅಂಚ ಇನ್ನಿತ ಒಂಜಿ ವಿಡಿಯೋ ನಿಗಲಿಗ್ ಇಷ್ಟ ಆಪುಂಡು ಇಷ್ಟ ಒಂಜಿ ಲೈಕ್ ಕೊರ್ಲೆ, ಶೇರ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ, ಅಂಚನೆ ಆಯಿನಾತ್ ಜನಕ್ ಶೇರ್ ಮಲ್ಪುಲೆ. ಸುರು ತೂಪಿನಗುಲಾಂಡ ಸಬ್ಸ್ಕ್ರೈಬ್ ಆಲೆ. ಅಂಚನೆ ಬರಿಟಿತ್ತಿನ bell icon press ಮಲ್ಪುಲೆ. Video ತೂದು ಸಪೋರ್ಟ್ ಮಲ್ತಿನ ಮಾತೆರೆಗ್ಲ ಸೊಲ್ಮೆಲು. Thank you for watching. Next video ತಿಕ್ಕುವ ಮುಟ್ಟ ಮಾತೆರೆಗ್ಲ take care. Bye bye.